ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 25/1/23 ಬುಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ಬಾಬನು ನೆನಪು ಮಲ್ಪುನ ಎಡ್ಡೆ ಪರಿಶ್ರಮ ಮಲ್ಪುಲೆ ದೇಪಂಡ ನಿಕುಲು ಸತ್ಯ ಬಂಗಾರ ಆದುಲ್ಲರು. ಪ್ರಶ್ನೆ: ಎಡ್ಡೆ ಪುರುಷಾರ್ಥಿಲೆನ ಲಕ್ಷಣದಾದುಂಡು? ಉತ್ತರ: ಏರಿ ಎಡ್ಡೆ ಪುರುಷಾರ್ಥಿ ಆದುಪ್ಪೇರು ಆಕುಲು ಹೆಜ್ಜೆ ಹೆಜ್ಜಿಡ್ಲ ಶ್ರೀಮತದ ಲೆಕ್ಕ ನಡತುಂದುಪ್ಪೇರು. ಸದಾ ಶ್ರೀಮತದ ಲೆಕ್ಕ ನಡಪುನಕಲೆ ಶ್ರೇಷ್ಠ ಪದವಿನ ಪಡೆಪೇರು. ಸದಾ ಶ್ರೀಮತದ ಲೆಕ್ಕ ನಡಪೆರೆ ಬಾಬಾ ಜೋಕುಲಿಗೆ ಪನ್ಪೇರು. ದಯಪಂಡ ಆರು ಒರಿಯೇ ಸತ್ಯಸತ್ಯವೈನ ಪ್ರಿಯತಮ ಆದುಲ್ಲೇರು. ಒರಿನಕುಲು ಮಾತೆರ್ಲ ಆರ್ನ ಪ್ರಿಯತಮೇ ಆದುಲ್ಲೇರು. ಓಂ ಶಾಂತಿ. ಓಂ ಶಾಂತಿದ ಅರ್ಥ ಅಂತೂ ಪೊಸತ್ತು ಬೊಕ್ಕ ಪರತ್ತು ಜೋಕುಲು ತೆರಿಯೊಂದೇರು. ನಿಕುಲು ಜೋಕುಲು ತೆರಿಯೊಂದರು. ಎಂಕುಲು ಮಾತೆರ್ಲ ಆತ್ಮಲು ಪರಮಾತ್ಮನ ಸಂತಾನ ಆದುಲ್ಲ. ಪರಮಾತ್ಮನು ಸರ್ವಶ್ರೇಷ್ಠ ಆದುಲ್ಲೇರು. ಬೊಕ್ಕ ಮಾತೆರ್ಲ ಮಸ್ತ್ ಪ್ರಿಯಾತಿ ಪ್ರಿಯವೈನ ಪ್ರಿಯತಮೆ ಆದುಲ್ಲೇರು. ಜೋಕ್ಲಿಗೆ ಜ್ಞಾನ ಬೊಕ್ಕ ಭಕ್ತಿದ ರಹಸ್ಯ ಅಂತ ಇರಿಪಾವುದು. ಜ್ಞಾನ ಪಂಡ ಪಗಿಲು ಸತ್ಯಯುಗ ತ್ರೇತಯುಗ, ಭಕ್ತಿ ಪಂಡ ರಾತ್ರಿ ದ್ವಾಪರ ಬೊಕ್ಕ ಕಲಿಯುಗ. ಇಂದು ಭಾರತದನೆ ಪಾತೆರಾದುಂಡು. ಬೇತೆ ಧರ್ಮದಕುಲೊಟ್ಟಿಗೆ ನಿಕುಲ ಸಂಬಂಧ ಹೆಚ್ಚಾದಿಜ್ಜಿ 84 ಜನ್ಮಲ ಸಹ ನಿಕುಲೇ ಭೋಗಿಸವನುಲ್ಲಾರು. ಸುರುಸುರುಕ್ಕು ಸಹ ನಿಕುಲು ಭಾರತವಾಸಿಲು ಬೈದರು. 84 ಜನ್ಮದ ಚಕ್ರ ನಿಕುಲು ಭಾರತವಾಸಿಲೆಗಾದು ಪುಣೆ. ಈ ರೀತಿ ಏರ್ಲ ಪನ್ಪುಜೇರು. ಇಸ್ಲಾಮಿ ಬೌದ್ಧ ಇಂಚಿನಕುಲ್ಲ 84 ಜನ್ಮನು ದೇತೊನೇರು. ಇಜ್ಜಿ ಭಾರತವಾಸಿಲೇ ದೇತೊನೇರು. ಭಾರತನೇ ಅವಿನಾಶಿ ಖಂಡವಾದುಂಡು. ಇಂದು ಏಪುಗಳ ವಿನಾಶ ಅಪ್ಪುಜಿ ಬೊಕ್ಕೌಲಾ ಕಂಡಲು ಸ್ವರ್ಗಾದುಪ್ಪುಜಿ. ಜೋಕುಲಿಗೆ ತೆರಿಪೇರು ಹೊಸ ಪ್ರಪಂಚದ ಸತ್ಯಗೊಟ್ಟು ಭಾರತನೇ ಉಪ್ಪುನು. ಭಾರತನೇ ಸ್ವರ್ಗ ಬಂದು ಲೆಪ್ಪೇರು. ಅಕುಲೇ ಕೂಡ 84 ಜನ್ಮನು ದೆತ್ತುನೇರು. ಕಡೆಕ್ ನರಕವಾಸಿಯ ಪೇರು 5 ಬೊಕ್ಕ ಅಕುಲೇ ಭಾರತವಾಸಿಲು ಸ್ವರ್ಗವಾಸಿ ಆದುಪ್ಪೇರು. ಈ ಸಮಯಡು ಮಾತೆಲ್ಲ ನರಕವಾಸಿ ಆದುಲ್ಲೇರು. 5 ಬೊಕ್ಕ ಮಾತಲ ಕಂಡ ವಿನಾಶ ಆಪುನು. ಭಾರತನೇ ಒರಿದು ಬಿಟ್ಪುನು. ಭಾರತ ಖಂಡದ ಮಹಿಮೆಲ ಅಪರಮಪಾರವಾದುಂಡು. ಅಂಚನೆ ತೂನಗ ಪರಂಪಿತ ಪರಮಾತ್ಮನ ಮಹಿಮೆ ಬೊಕ್ಕ ಗೀತೆದ ಮಹಿಮೆಲ ಅಪರಮಪಾರವಾದುಂಡು. ಅಂಡ ಸತ್ಯ ಗೀತೆಯಾದುಂಡು. ಪಂಡ ಸತ್ಯವೈನ ಗೀತೆದ ಆದುಂಡು. ಅಸತ್ಯ ಗೀತೆನು ಕೇನೊಂದು ಓದೊಂದು ತಿರ್ತು ಜತದು ಬೈದೇರು. ಇತ್ತೆ ಬಾಬಾ ನಿಕಲಿಗೆ ರಾಜಯೋಗನು ಕಲ್ಪವಿರು. ಇಂದು ಗೀತೆದ ಪುರುಷೋತ್ತಮ ಸಂಗಮಯುಗವಾದುಂಡು. ಭಾರತನೇ 5 ಬೊಕ್ಕ ಪುರುಷೋತ್ತಮ ಆದುಂಡು. ಇತ್ತೆ ಆ ಆದಿಸನಾತನ ದೇವಿ ದೇವತಾ ಧರ್ಮದಕುಲಿಜ್ಜೇರು. ರಾಜ್ಯಲ ಇಜ್ಜಿ ಆಯ್ದವರ ಅಕಲ್ನ ಯುಗಲ ಇಜ್ಜಂದಿಲೆ ಕಾತನು ಬಾಬಾ ತೆರಿಪ ಒಂದುಲ್ಲೇರು. ಇಂದು ತಪ್ಪು ಸಹ ಡ್ರಾಮಡು ಉಂಡು. ಗೀತೆಡು ಕೂಡ ಕೃಷ್ಣನ ಪುದರ್ನು ಪಾಡ್ದೇರು. ಏಪ ಭಕ್ತಿ ಮಾರ್ಗ ಸುರುವಾಪುಂಡು ಅಪಗ ಸುರುಸುರುಕು ಗೀತೆನೇ ಉಪ್ಪುಂಡು. ಇತ್ತೆ ಈ ಗೀತೆ ಇಂಚಿನ ಮಾತಾಶಾಸ್ತ್ರವು ಸಮಾಪ್ತಿಯವನ್ನುಂಡು. ಬಾಕಿ ಕೇವಲ ದೇವಿ ದೇವತಾ ಧರ್ಮನೇ ಉಪ್ಪುಂಡು. ಇಂಚಾಪುಜಿ ಅಪಗ ಅಕಲ್ನ ಜೊತೆಕ್ ಗೀತಾ ಭಾಗವತ ಇಂಚಿನಕುಲ್ಲ ಉಪ್ಪುಜಿ ಪ್ರಾಳಬ್ಧಲ ತಿಕ್ಕದು ಬಿಟ್ಪುಂಡು. ಸದ್ಗತಿ ಆಂಡ್ ಐದವರ ಬೊಕ್ಕ ಒವ್ವೇ ಶಾಸ್ತ್ರ ಇಂಚಿನ ಅವಶ್ಯಕತೆ ಉಪ್ಪುಜಿ. ಸತ್ಯಗೊಟ್ಟು ಒವ್ವೇ ಗುರು ಶಾಸ್ತ್ರ ಇಂಚಿನ ಉಪ್ಪುಜಿ. ಈ ಸಮಯ ಅಂತೂ ಮಸ್ತ್ ಗುರುಕುಲು ಉಲ್ಲೇರು. ಭಕ್ತಿನ ಕಲ್ಪೆರಗಾದು ಉಲ್ಲೇರು. ಸದ್ಗತಿನ ಕೊರಪುನ ಅಂಚಿನಾರು ಒರಿ ಬಾಬಾ ಆದುಲ್ಲೇರು. ನಾವು ಅಪರಮಪಾರ ಮಹಿಮೆಯುಂಡು. ಅರೆನೇ ಸರ್ವಶಕ್ತಿವಂತ ಪಂದು ಪನೋಡಾಪುನು. ಭಾರತವಾಸಿಲು ಮಸ್ತ್ ಪಂಡ ನೆನೆ ತಪ್ಪು ಮಲ್ತದೇರು ಪನ್ಪೆರು. ಆರು ಅಂತರ್ಯಾಮಿ ಆದುಲ್ಲೇರು. ಮಾತೆರ್ನಲ ಆಂತರ್ಯನು ತೆರಿಯೊಂದೇರು. ಬಾಬಾ ಪನ್ಪೆರು ಜೋಕುಲೆ ಯಾನು ಏರ್ನ ಆಂತರ್ಯನ್ಲ ತೆರಿಯೊಂದಿಜೀರು. ಎನ್ನ ಕಾರ್ಯನೇ ಆದುಂಡು ಪತಿತೆರನ್ನು ಪಾವನ ಮಲ್ಪುಂಡು. ಬಾಕಿ ಯಾನು ಅಂತರ್ಯಾಮಿ ಆದಿಜ್ಜಿ. ಇಂದು ಭಕ್ತಿ ಮಾರ್ಗದ ಉಲ್ಟಾ ಮಹಿಮೆಯಾದುಂಡು. ಏನನ್ನು ಲೆಪ್ಪುನೆ ಪತಿತ ಪ್ರಪಂಚಡು ಬೊಕ್ಕ ಯಾನು ಒಂಜಿ ಸರಿಯೇ ಬರ್ಪೆ. ಏಪ ಪರತ್ ಪ್ರಪಂಚನು ಪೊಸತಾದ ಮಲ್ಪೊಡಾಪುಂಡು. ಮನುಷ್ಯರಿಗಿಂದು ಗೊತ್ತೇ ಇಜ್ಜಿ. ಇಂದುದಾನೆ ಪ್ರಪಂಚತ್ತೆ ಅವು ಪೊಸತೆರ್ದು ಪರತ್ತೆರ್ದು ಪೊಸತ್ತು ಏಪ ಆಪುಂಡು. ಪ್ರತಿಯೊಂಜಿ ವಸ್ತುಲ ಸತೋ ರಜೋ ತಮೋಡು ಅವಶ್ಯ ಅದು ಬರ್ಪುಂಡು. ಬ್ರದ್ದ ಶರೀರ ಆಪುಂಡು. ಐನು ಬುರ್ದು ಪೋದು ಬಾಲೆ ಆಪುಂಡು. ಪ್ರಪಂಚಲ ಸಹ ಪೊಸತೆರ್ದು ಪರತಾಪುಂಡು. ಜೋಕ್ಲೆ ಗೊತ್ತುಂಡು ಪೊಸ ಪ್ರಪಂಚಡು ಭಾರತ ಏತು ಶ್ರೇಷ್ಠ ಆದಿತ್ತಂಡು. ಭಾರತದ ಮಹಿಮೆನೆ ಅಪರಮಪಾರವಾದುಂಡು. ಈತ್ ಧನವಂತ ಸುಖಿ ಪವಿತ್ರವೈನವು ಬೊಕ್ಕ ಊಲ ಕಂಡಾದು ಪುಜ್.
ಇತ್ತೆ ಸತೋಪ್ರಧಾನ ಪ್ರಪಂಚದ ಸ್ಥಾಪನೆಯಾವೊಂದುಂಡು. ತ್ರಿಮೂರ್ತಿಡ್ಲ ಬ್ರಹ್ಮ ವಿಷ್ಣು ಶಂಕರೆಯನ್ನು ತೊಜ್ಪದೆ. ಆಯ್ತ ಅರ್ಥನು ಏರ್ಲ ತಿರಿಯೊಂದಿಜೇರು. ವಾಸ್ತವಡು ಪನ್ಪೆರು ತ್ರಿಮೂರ್ತಿ ಶಿವ ತ್ರಿಮೂರ್ತಿ ಬ್ರಹ್ಮ ಪಂಡತ್ ಬ್ರಹ್ಮ ವಿಷ್ಣು ಶಂಕರನ ರಚನೆ ಮಲ್ತಿನಾರು ಏರು. ಸರ್ವಶ್ರೇಷ್ಠ ಶಿವಬಾಬಾದುಲ್ಲೇರು ಪನ್ಪೆರು ಬ್ರಹ್ಮ ದೇವತಾಯ ನಮಃ, ವಿಷ್ಣು ದೇವತಾಯ ನಮಃ, ಶಂಕರ ದೇವತಾಯ ನಮಃ, ಶಿವ ಪರಮಾತ್ಮಾಯ ನಮಃ ಐದವರ 6 ಶ್ರೇಷ್ಠ ಆದುರ್ಲಿರುತ್ತೆ. 6 ರಚಯಿತ ಆದುಲ್ಲೇರು. ಗಾಯನಲ ಸಹ ಉಂಡು. ಪರಮಪಿತ ಪರಮಾತ್ಮನ ಬ್ರಹ್ಮನ ಮೂಲಕ ಬ್ರಾಹ್ಮಣರ ಸ್ಥಾಪನೆಯನ್ನು ಮಲ್ಪೇರು. 5 ಬೊಕ್ಕ ಪರಮಾತ್ಮ ಬಾಬನ ಮೂಲಕ ಪಂಡ ಪರಮಾತ್ಮ ಬಾಬಾ ಆಸ್ತಿನ್ಲ ಕೊರ್ಪೇರು ಅತ್ತಂಡ ತಿಕ್ಕೊಂಡು 5 ಬೊಕ್ಕ ಸ್ವಯಂ ಕುಳುದು ಬ್ರಾಹ್ಮಣರಿಗೆ ಓದವೇರು. ದೇಪಂಡಾರು ಬಾಬಲ ಅಂದು ಪರಮ ಶಿಕ್ಷಕಲ ಅಂದು ಸೃಷ್ಟಿದ ಇತಿಹಾಸ ಭೂಗೋಳದ ಚಕ್ರಲ ಎಂಚ ತಿರುಗುಂಡು ಪನ್ಪು నేను ಕುಳುದು ತಿರುಪುವೆರು. 6 ಜ್ಞಾನಸಾಗರ ಆದುಲ್ಲೇರು. ಬಾಕಿ ಇಂಚತ್ತು ಅರೆನು ಮಾತೆಲ್ಲ ತಿರುವೆರು. ಇಂದು ಸಹ ತಪ್ಪಾದುಂಡು. ಭಕ್ತಿ ಮಾರ್ಗೋಡು ಏರ್ಲ ಸಹ ಚರಿತ್ರೆ ಕರ್ತವ್ಯನೇ ತಿರಿಯೊಂದಿಜೀರು. ಐನ್ ಹೇಳ್ದವರ ಇಂದು ಎಂಚ ಪಂಡ ಗೊಂಬೆದ ಪೂಜೆಯದು ಬರ್ತುಂಡು. ಕಲ್ಕತ್ತೋಡು ಗೊಂಬೆದ ಪೂಜೆ ಏತೊಂಜಾಪನು 5 ಬೊಕ್ಕ ಐತ ಪೂಜೆ ಮಲ್ತುದು ತಿನ್ಪದು ಮುದ್ದಾಡದು ಸಮುದ್ರೋಡು ಮುರ್ಕದು ಬಿಡ್ಪೇರು. ಶಿವಬಾಬಾ ಅತಿ ಪ್ರಿಯ ಆದುಲ್ಲೇರು. ಬಾಬಾ ಪನ್ಪೇರು ಎನಲ್ಲ ಸಹ ಮಣ್ಣದ ಲಿಂಗನು ಮಲ್ತುದು ಪೂಜೆನು ಮಲ್ಪೇರು. 5 ಬೊಕ್ಕ ಚಲ್ಲಾಪಿಲ್ಲಿ ಮಲ್ತು ಬಿಡ್ಪೇರು. ಬೊಲ್ಪುಗು ಮಲ್ಪೇರು ಬಯ್ಯಗು ಸಮಾಪ್ತಿ ಅಂತ ಬಿಟ್ಪೇರು. ಇಂದು ಮಾತ ಭಕ್ತಿ ಮಾರ್ಗ ಆದುಂಡು. ಅಂಧಶ್ರದ್ಧೆದ ಪೂಜೆ ಆದುಂಡು. ಮನುಷ್ಯರು ಗಾಯನ ಮಲ್ಪುಂಡು ಸಹ ಈರೇ ಪೂಜ್ಯ ಈರೇ ಪೂಜಾರಿ ಬಾಬಾ ಪನ್ಪೇರು ಯಾನಂತೂ ಸದಾ ಪೂಜ್ಯ ಆದುಪ್ಪೆ. ಯಾನಂತೂ ಬತ್ತದು ಕೇವಲ ಪತಿತೇರನು ಪಾವನ ಆದು ಮಲ್ಪೆ. 21 ಜನ್ಮಗಾದು ರಾಜ್ಯ ಭಾಗ್ಯನು ಕೊರ್ಪೆ. ಭಕ್ತಿಡ್ ಉಪ್ಪುನಿ ಅಲ್ಪಕಾಲದ ಸುಖ. ಐನು ಸನ್ಯಾಸಿಲು ಕಾಗವಿಷ್ಟ ಸಮಾನದ ಸುಖ ಪಂಡು ಪನ್ಪೇರು. ಸನ್ಯಾಸಿಲು ಇಲ್ಲುನು ಮಠನು ಬುರ್ದು ಪೋಪೇರು. ಅಕಲ್ ನಾವು ಅಲ್ಪಕಾಲದ ಸನ್ಯಾಸ ಹಠ ಯೋಗಿಲಾದುಲ್ಲಿರತ್ತೆ. ಭಗವಂತೆ ಅಂತೂ ತಿರಿಂದೇ ಹೆಜ್ಜಿ ಪಂಡ ಭಗವಂತನಕಲು ತಿರಿಯೊಂದಿಜೇರು. ಬ್ರಹ್ಮನು ನೆನಪು ಮಲ್ಪೇರು. ಬ್ರಹ್ಮ ಅಂತೂ ಭಗವಂತ ಎತ್ತು. ಬ್ರಹ್ಮ ಅಂತೂ ಒರಿ ನಿರಾಕಾರ ಶಿವ ಬಾಬಾ ಆದುಲ್ಲೇರು ಪಂಡ ಭಗವಂತೆ ಅಂತೂ ಒರಿ ಶಿವ ಬಾಬಾ ಆದುಲ್ಲೇರು. 6 ಸರ್ವ ಆತ್ಮರ್ನ ಅಪ್ಪ ಆದುಲ್ಲೇರು. ಬ್ರಹ್ಮ ಎಂಕುಲ ಆತ್ಮರು ಪುನಃ ಸ್ಥಾನವಾದುಂಡು ಪಂಡ ಬ್ರಹ್ಮಲೋಕ ಬ್ರಹ್ಮತತ್ವ ಅಂಪೇರು. ಇದು ಬ್ರಹ್ಮಾಂಡ ಮಧುರ ಇಲ್ಲಾದುಂಡು. ಅಲ್ಪೊಡ್ದು ಎಂಕುಲು ಆತ್ಮಲು ಪಾತ್ರುನ ಅಭಿನಯ ಮಲ್ಪೆರ ಇಲ್ಲಿಗೆ ಬರ್ಪ. ಆತ್ಮ ಪನ್ಪುಂಡು ಎಂಕುಲು ಒಂಜಿ ಶರೀರನು ಬುಡ್ದು ನನೊಂಜಿ ಶರೀರನು ದೆತೊನೊಂದುಲ್ಲ. 84 ಜನ್ಮಲ್ಲ ಸಹ ಭಾರತವಾಸಿನಲ್ಲೇ ಆದುಂಡು. ಏರು ಮಸ್ತ್ ಭಕ್ತಿನ ಮಲ್ತೊಂದುಲ್ಲೇರು. ಅಕುಲೆ ಕೂಡ ಜ್ಞಾನನು ಹೆಚ್ಚಾದು ದೆತೊನುರು. ಬಾಬಾ ಪನ್ಪೇರು ಜೋಕ್ಲೆ ಗೃಹಸ್ಥ ವ್ಯವಹಾರಡು ಬಲೆ ಇಪ್ಪುಲೆ ಅಂಡ ಶ್ರೀಮತದ ಅನುಸಾರ ನಡಪುಲೆ. ನಿಕುಲು ಮಾತ ಆತ್ಮಲು ಪ್ರಿಯತಮೆ ಆದುಲ್ಲರು. ಒರಿ ಪರಮಾತ್ಮನು ಪ್ರಿಯತಮಗು ದ್ವಾಪರೊಡ್ದು ನಿಕುಲು ಏನನ್ನು ನೆನಪು ಮಲ್ತೊಂದು ಬೈದರು. ದುಃಖೊಡು ಆತ್ಮ ಬಾಬನು ನೆನಪು ಮಲ್ಪುಂಡು. ಇಜ್ಜಿಂದಿತ್ತಂಡ ದುಃಖಧಾಮ ಆತ್ಮರು ಸತ್ಯ ಶಾಂತಿಧಾಮದ ನಿವಾಸಿ ಆದುಲ್ಲೇರು. 5 ಬೊಕ್ಕ ಬತ್ತಿನವು ಸುಖಧಾಮಡು. 5 ಬೊಕ್ಕ ಎಂಕುಲು 84 ಜನ್ಮನು ದೆತೊಂಡ. ಹಂಸೋ ಸೋ ಹಂದ ಅರ್ಥನು ತೀರ್ಪೆರಡು. ಹಂಸೋದ ಅರ್ಥನೇ ಆದುಂಡು ಎಂಕುಲು ಆತ್ಮಲು ಸತ್ಯಗೊಟ್ಟು ದೇವಿ ದೇವತೆ ಆದಿತ್ತ. 5 ಬೊಕ್ಕ ಎಂಕುಲೆ ಕ್ಷತ್ರಿಯ ಎಂಕುಲೆ ವೈಶ್ಯ ಎಂಕುಲೆ ಶೂದ್ರರಾದಿತ್ತ. ಇತ್ತೆ ಕೂಡ ಎಂಕುಲೆ ಬ್ರಾಹ್ಮಣರಾದುಲ್ಲ. ಎಂಕುಲೆ ದೇವತೆ ಅವರಿಗೋಸ್ಕರ ಆವೊಂದುಲ್ಲ. ಇಂದು ಯಥಾರ್ಥವಾಯಿನ ಅರ್ಥವಾದುಂಡು. ಅವು ಸಂಪೂರ್ಣವಾದ ತಪ್ಪಾದುಂಡು. ಬಾಬಾ ಪನ್ಪೇರು ಮನುಷ್ಯನು ರಾವಣನ ಮತದ ಲೆಕ್ಕ ನಡತದು ಏತೊಂಜಿ ಅಸತ್ಯವಾದ ಬಿಡ್ತೀರು. ಐನೇರ್ದವರ ಪಂಡಿನ ಪಾತೆರನು ಐಕ್ ಸುಳ್ಳು ಮಾಯೆ ಸುಳ್ಳು ಕಾಯ ಸತ್ಯ ಇಗೊಟ್ಟು ಇಂಚ ಪನ್ಪುಜೇರು. ಅವು ಸತ್ಯಖಂಡವಾದುಂಡು. ಅಲ್ಪ ಅಸತ್ಯದ ಪುದರು ಚಿಹ್ನೆ ಪೂಜೆ ಮುಲ್ಪ ಕುಡ ಸತ್ಯದ ಪುದರಿಜ್ಜಿ ಆಂಡಲ ಹಿಟ್ಟಡು ಉಪ್ಪು ದಾತು ಪಂಡು ಪನ್ಪೇರು. ಸತ್ಯಗೊಟ್ಟು ದೇವಿ ದೇವತೆ ಪುನಃ ಮನುಷ್ಯರುಪ್ಪೇರು. ಅಕಲ್ ನಾವು ದೇವತಾ ಧರ್ಮ ಆದುಪ್ಪುಂಡು. 5 ಬೊಕ್ಕ ಬೇತೆ ಬೇತೆ ಧರ್ಮದಕಲಾದು ಒಪ್ಪೇರು ಪಂಡ ದ್ವೈತವಾಂಡು. ದ್ವಾಪರೊಡ್ದು ಅಸುರಿ ರಾವಣ ರಾಜ್ಯ ಶುರುವಾದು ಬಿಡ್ತುಂಡು. ಸತ್ಯಗೊಟ್ಟು ರಾವಣ ರಾಜ್ಯ ಉಪ್ಪುನನೇ ಇಜ್ಜಿ. 5ದವರ 5 ವಿಕಾರಲು ಸಹ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಅಕಲು ಸಂಪೂರ್ಣ ನಿರ್ವಿಕಾರಿಲು. ರಾಮ ಸೀತೆಯನ್ನು 14 ಕಲಾ ಸಂಪೂರ್ಣ ಪಂದು ಪನ್ಪೇರು. ರಾಮಗ್ ಬಾನೊಂದೇ ಕೊಡ್ತೇರು ಇಂದೇನು ಏರ್ಲ ತಿರಿಯೊಂದಿಜೇರು. ಹಿಂಸೆದ ಪಾತೆರ ಅಂತೂ ಇಜ್ಜಿ.
ನಿಕುಲು ಈಶ್ವರನ ವಿದ್ಯಾರ್ಥಿ ಆದುಲ್ಲಾರು ಆಯ್ದವರ ಬಾಬಲ ಆಯರು ವಿದ್ಯಾರ್ಥಿ ಆಪುನಿರ್ದವರ ಆರು ಶಿಕ್ಷಕಲ ಆಯರು ಐದು ಬೊಕ್ಕ ನಿಕುಲು ಜೋಕ್ಲೆಗ್ ಸದ್ಗತಿಯನ್ನು ಕೊರದು ಸ್ವರ್ಗೊಡುಲೆ ತಂದು ಹೋಪೇರು ಆಯ್ನಿರ್ದವರ ಸದ್ಗುರು ಆಯರು ಬಾಬಾ ಶಿಕ್ಷಕ ಸದ್ಗುರು ಮೂಜ್ಜನ್ಲಾದು ಬುಡಿಯರು ಅರೆಗ್ ನಿಕುಲು ಜೋಕ್ಲಾದುಲ್ಲಾರು ಆಯ್ದವರ ನಿಕುಲು ಏತ್ ಖುಷಿಯಾದುಪ್ಪುಡು ನಿಕುಲು ಜೋಕ್ಲು ತೆರಿಯೊಂದರು ಇತ್ತೆ ಉಪ್ಪುನಿ ರಾವಣ ರಾಜ್ಯ ರಾವಣೆ ಭಾರತದ ಮಸ್ತ್ ಮಲ್ಲ ಶತ್ರು ಈ ಜ್ಞಾನಲ ಸಹ ನಿಕುಲಿಗೆ ಜೋಕ್ಲಿಗೆ ಜ್ಞಾನಸಾಗರ ಬಾಬನೇ ತೆಗೆದಿರು ಆ ಬಾಬನೇ ಜ್ಞಾನದ ಸಾಗರ ಆನಂದದ ಸಾಗರ ಆದುಲ್ಲಿರು ಜ್ಞಾನ ಸಾಗರದ ನಿಕುಲು ಮೋಡಲು ಜಿಂಜ ಒಂದು ಹೋದು ಐದು ಬೊಕ್ಕ ಬರ್ಸನು ಬರ್ಪವರು ಜ್ಞಾನ ಗಂಗೆಯರು ನಿಕುಲಾದುಲ್ಲರು ನಿಕುಲನೇ ಮಹಿಮೆಯಾದುಂಡು ಬಾಕಿ ನೀರ್ದ ಗಂಗೆಯರು ಸ್ನಾನ ಮಲ್ಪುನಿರ್ದವರ ಪಾವನಂತೂ ಏರ್ಲ ಆಪುನೆ ಹೆಜ್ಜೆ ಕಲುಷಿತ ಆಪುನಂಚಿನ ನೀರ್ದು ಮೀಪುನಿರ್ದವರ ತೆರಿವೆರು ಎಂಕುಲು ಪಾವನ ಆದು ಬಿಡ್ತಾ ಪರಪುನ ನೀರಿಗಲ ಮಸ್ತ್ ಮಹತ್ವವನ್ನು ಕೊರತೇರು ಇನ್ನು ಮಾತಲ ಭಕ್ತಿ ಮಾರ್ಗ ಆದುಂಡು ಸತ್ಯಯುಗ ತ್ರೇತಯುಗೊಟ್ಟು ಭಕ್ತಿ ಪೂಜೆ ಅವು ಸಂಪೂರ್ಣ ನಿರ್ವಿಕಾರನ ಪ್ರಪಂಚ ಆದುಂಡು ಬಾಬಾ ಪನ್ಪೆರು ಜೋಕ್ಲೆ ಯಾನು ನಿಕ್ಲೇನೆ ಇತ್ತೆ ಪಾವನ ಮಲ್ಪೆರೆಗಾದು ಬೈದೆ ಈ ಒಂಜಿ ಜನ್ಮುಡು ಏನನ್ನು ನೆನಪು ಮಲ್ಪುಲೆ ಬೊಕ್ಕ ಪಾವನ ಆಪರಂದಿತ್ತಂಡ ನಿಕುಲು ಸತೋ ಪ್ರಧಾನ ಆದು ಬುಟ್ಪರು ಯಾನೆ ಪತಿತ ಪಾವನ ಆದುಲ್ಲೆ ಏತು ಸಾಧ್ಯನೋ ನೆನಪುದ ಯಾತ್ರೆನು ಜಾಸ್ತಿ ಮಲ್ತೊನ್ಲೆ ಬಾಯರ್ದು ಶಿವಬಾಬಾ ಅಂದು ಪನೋರ್ಚೆ ಎಂಚ ಪ್ರಿಯತಮನು ನೆನಪು ಮಲ್ಪಲು ಒಂಜಿ ಸರಿ ತೂಪಲು ಆತೆ ಬುದ್ಧಿಡು ಆನನೆ ನೆನಪುಪ್ಪುನು ಭಕ್ತಿಡು ಏರೇನು ನೆನಪು ಮಲ್ಪೇರು ಏರ್ನ ಪೂಜೆಯನ್ನು ಮಲ್ಪೇರು ಅಕಲ್ನ ಸಾಕ್ಷಾತ್ಕಾರ ಆದು ಬಿಡ್ಪುನು ಅಂಡ ಅವು ಮಾತಲ ಉಪ್ಪುನಿ ಅಲ್ಪಕಾಲಗಾದು ಭಕ್ತಿರ್ದು ತಿರ್ತಿಜತ್ತೊಂದು ಬೈದೆ ಇತ್ತೆಂತೂ ಮೃತ್ಯು ಸಮ್ಮುಖಡು ಉಂತುದುಂಡು ಅಯ್ಯೋ ಪನ್ಪುನ ಅಂಡ ಐದು ಬೊಕ್ಕ ಜಯ ಜಯಕರ ಅಪುನು ಭಾರತೊಡೆ ನೆತ್ತೆರದ ನದಿಕುಳು ಜತ್ತೊಂದುಪ್ಪುಂಡು ಇತ್ತೆ ಮಾತೆಲ್ಲ ತಮೋ ಪ್ರಧಾನ ಆದು ಬಿಡ್ತೇರು ಐದು ಬೊಕ್ಕ ಮಾತೆಲ್ಲ ಸತೋ ಪ್ರಧಾನ ಆದು ಪೋಡು ಅಂಡ ಆಪುನಿ ಅಕುಲೆ ಏರು ಕಲ್ಪದ ಸುರುಕು ದೇವತೆ ಆದಿತ್ಯರು ಅಕುಲೆ ಬತ್ತದು ಬಾಬರ್ದು ಸಂಪೂರ್ಣವಾದ ಆಸ್ತಿನ ದೇತೊನೇರು ಒಂಜಿ ವೇಳೆ ಭಕ್ತಿನ ಕಡಿಮೆ ಮಲ್ತಿದ್ದ ಜ್ಞಾನನು ಪೂರ್ಣ ದೇತೊನು ಜೇರು ಐದು ಬೊಕ್ಕ ಪೂಜೆನು ನಂಬರ್ 6 ಪದವಿಯನ್ನು ಪಡೆಪೇರು ಎಡ್ಡೆ ಪುರುಷಾರ್ಥಿಲು ಹೆಜ್ಜೆ ಹೆಜ್ಜೆಯಲ್ಲೂ ಶ್ರೀಮತದ ಲೆಕ್ಕ ನಡೆದು ಎಡ್ಡೆ ಪದವಿಯನ್ನು ಪಡೆಪೇರು ಗುಣಲ ಎಡ್ಡೆ ಪೊಡು ದೈವಿ ಗುಣನು ಧಾರಣೆ ಮಲ್ಪೊಡು ಅವು ಕೂಡ 21 ಜನ್ಮಲು ನಡಪನು ಇತ್ತೆ ಪುನಿ ಮಾತೆರಡಲ ಅಸುರಿ ಗುಣಕುಲು ದಯಪಂಡ ಪತಿತ ಪ್ರಪಂಚತ್ತೆ ನಿಕುಲು ಜೋಕುಲಿಗೆ ಸೃಷ್ಟಿದ ಇತಿಹಾಸ ಭೂಗೋಳನ್ನು ತೆರಿಪದು ಬಿಡ್ತೇರು ಈ ಸಮಯಡು ಬಾಬಾ ಪನ್ಪೇರು ಜೋಕುಲಿ ನೆನಪದ ವಿಷಯಡು ಮಸ್ತ್ ಪರಿಶ್ರಮ ಮಲ್ತರಡ ನಿಕುಲು ಸತ್ಯ ಚಿನ್ನ ಅದು ಬಿಡ್ಪಾರು ಸತ್ಯಯುಗ ಪುನಿ ಗೋಲ್ಡನ್ ಏಜ್ ಸತ್ಯ ಚಿನ್ನ ಐದು ಬೊಕ್ಕ ತ್ರೇತೊಡು ಲೋಹ ಸೇರ್ಪಡೆ ಅದುಪ್ಪುನು ಆಯ್ನಿಡ್ದವರ ಕಲೆಕುಲು ಕಡಿಮೆ ಒಂದು ಹೋಪುನು ಇತ್ತೆಂತೂ ಒವ್ವೇ ಕಲೆಕುಲಿಜ್ಜಿ ಏಪ ಇಂಚಿನ ಸ್ಥಿತಿ ಉಂಡಾಪುಂಡು ಅಪಗ ಬಾಬಾ ಬರ್ಪೇರು ಇಂದು ಸಹ ಡ್ರಾಮುಡು ನೋಂದಣಿಯಾದುಂಡು ನಿಕುಲು ಪಾತ್ರಧಾರಿ ಆದುಲ್ಲೆರತ್ತೆ ನಿಕುಲು ತೆರಿಯೊಂದಾರು ಎಂಕುಲು ಇಡೆಗ್ ಪಾತ್ರವನ್ನು ಅಭಿನಯ ಮಲ್ಪೆರೆಗೋಸ್ಕರ ಬೈದ ಪಾತ್ರಧಾರಿ ಎಂಚಿನಾಂಡಲ ಡ್ರಾಮದ ಆದಿ ಮಧ್ಯ ಅಂತ್ಯನು ತೆರಿಯೊಂದೇರೆ ಅತ್ತಂಡ ತೆರಿಯೋಣಂದೆತ್ತಂಡ ಅಕ್ಲೇನು ಬುದ್ಧಿಹೀನರು ಎಂದು ಪನ್ಪೇರು ಬೇಹದ್ದದ ಬಾಬಾ ಪನ್ಪೇರು ಮಾತೆರ್ಲ ಏತೊಂಜಿ ಬುದ್ಧಿಹೀನರಾದು ಬಿಡ್ತೇರು ಇತ್ತೆ ಯಾನು ನಿಕ್ಲೇನು ಬುದ್ಧಿವಂತರು ವಜ್ರ ಸಮಾನ ಆದು ಮಲ್ಪೆ ಐದು ಬೊಕ್ಕ ರಾವಣೆ ಬತ್ತದು ಕವಡೆದ ಸಮಾನ ಮಲ್ಪೆ ಇತ್ತೆ ಈ ಪರತು ಪ್ರಪಂಚದ ವಿನಾಶ ಒಂದುಂಡು ಮಾತೆರೆಲ್ಲ ಉಮಿಲ್ದ ಸಮಾನ ಲೆತೊಂದು ಪೋಪೆ ನಿಕುಲ ಗುರಿ ಉದ್ದೇಶಲ ದುಂಬುಂಡು ಇಂಚಾಪುಂಡು ಅಪಗನೇ ನಿಕುಲು ಸ್ವರ್ಗವಾಸಿ ಆದುಪ್ಪರು ನಿಕುಲು ಬೀಕೆಲು ಈ ಪುರುಷಾರ್ಥನು ಮಲ್ತೊಂದುಲ್ಲಾರು ಅಂಡ ಮನುಷ್ಯರ್ನ ಬುದ್ಧಿ ತಮೋ ಪ್ರಧಾನ ಆಪುನ ಕಾರಣತ್ತು ಈತೆನ್ಲ ತೆರಿಯುನೇ ಹೆಜ್ಜೆ ಈತ ಮಾತ ಬೀಕೆಲುಲ್ಲೇರು ಆಯ್ದವರ ಖಂಡಿತವಾದಲ ಪ್ರಜಾಪಿತ ಬ್ರಹ್ಮೆಲ ಉಪ್ಪೋಡು ಬ್ರಾಹ್ಮಣರಾದುಲ್ಲೇರು ಶಿಕೆ ಬ್ರಾಹ್ಮಣರ್ನೇ ಕೂಡ ದೇವತಾ ಚಿತ್ರಡು ಬ್ರಾಹ್ಮಣರ್ನು ಶಿವನು ಮಾಯ ಮಲ್ತು ಬಿಡ್ತೇರು ಬ್ರಾಹ್ಮಣರಿತ್ತೆ ಭಾರತನು ಸ್ವರ್ಗವಾದ ಮಲ್ತೊಂದುಲ್ಲೇರು ಎಡ್ಡೆ ವಿಷಯ ಮಧುರಾತಿ ಮಧುರವಾಯಿನ ಕಳೆದು ತಿಕ್ಕಿನ ಜೋಕುಲಿಗೆ ಮಾತಾಪಿತ ಬಾಪ್ತಾದರ್ನ ನಂಬರ್ 1 ಪುರುಷಾರ್ಥದ ಅನುಸಾರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮಿಕ ಬಾಬನ ಆತ್ಮಿಕ ಜೋಕುಲಿಗೆ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ
ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಜ್ಞಾನ ಸಾಗರಡ್ದು ಮೋಡಲು ಜಿಂಜದು ಜ್ಞಾನದ ಬರ್ಸನು ಸುರಿಸೋಡಾಪುಂಡು ಬರ್ಪೋಡಾಪುಂಡು. ಏತು ಸಾಧ್ಯನೋ ನೆನಪುದೆ ಯಾತ್ರೆನು ಜಾಸ್ತಿ ಮಲ್ಪಡಾಪುಂಡು. ನೆನಪುರ್ದೆ ಸತ್ಯ ಬಂಗಾರಾದುಪ್ಪರು. ರಡ್ಡು ಶ್ರೀಮತದ ಅನುಸಾರವಾದ ನಡತದು ಎಡ್ಡೆ ಚಲನೆ ಬೊಕ್ಕ ದೈವಿ ಗುಣಕ್ಲೆನ್ ಧಾರಣೆ ಮಲ್ಪೋಡಾಪುಂಡು. ಸತ್ಯ ಕಂಡೊಡು ಪೋಯರೆಗಾದು ಮಸ್ತ್ ಮಸ್ತ್ ಸತ್ಯವಂತರಾದುಪೋಡು. ವರದಾನ ವಿಶೇಷತೆಯನ್ನು ತೂಪುನ ಕನ್ನಡಕ್ಕ ಪಾಡುನಂಚಿನ ಸಂಬಂಧ ಸಂಪರ್ಕೊಡು ಬರ್ಪುನಂಚಿನ ವಿಶ್ವ ಪರಿವರ್ತಕ ಭವ. ಪರಸ್ಪರ ಒರಿಯ ಕೊರೆಯ ಜೊತೆ ಸಂಬಂಧ ಅತ್ತುಂಡ ಸಂಪರ್ಕೊಡು ಬರಂದು ಪ್ರತಿ ಒರಿಯನ ವಿಶೇಷತೆಯನ್ನು ತೂಲೆ. ವಿಶೇಷತೆಯನ್ನು ತೂಪುನಂಚಿನಕ್ಲೆ ದೃಷ್ಟಿ ಧಾರಣೆ ಮಲ್ಪುಲೆ. ಎಂಚ ಇತ್ತೆ ಕನ್ನಡಕ್ಕ ಒಂಜಿ ಪ್ಯಾಸನ್ ಬೊಕ್ಕ ಅನಿವಾರ್ಯತೆ ಆದುಪ್ಪುಂಡು. ಐನೇರ್ದವರ ವಿಶೇಷತೆಯನ್ನು ತೂಪುನಂಚಿನ ಕನ್ನಡಕ ಪಾಡೊನ್ಲೆ ಬೇತೆ ಎಂಚಿನಲ ತೋಜರೆ ಬಲ್ಲಿ. ಎಂಚ ಕೆಂಪು ಕನ್ನಡಕ ಪಾಡ್ನೇರ್ದವರ ಪಚ್ಚೆ ವಸ್ತುಲ ಸಹ ಕೆಂಪಾದು ತೋಜುಂಡು. ಐನೇರ್ದವರ ವಿಶೇಷತೆದ ಕನ್ನಡಕದ ಮೂಲಕ ಕೊಳಕುನು ತೂವಂದೆ ಕಮಲನು ತೂಪುನೇರ್ದವರ ವಿಶ್ವ ಪರಿವರ್ತನದ ವಿಶೇಷ ಕಾರ್ಯಗೂ ನಿಮಿತ್ತ ಅದು ಬುಟ್ಪಾರು. ಸ್ಲೋಗನ್ ಪರಚಿಂತನೆ ಬೊಕ್ಕ ಪರದರ್ಶನದ ದೂಲುರ್ದು ಸದಾ ದೂರ ಒಪ್ಪುನಗ ಕಲ್ಮಸ ಇಜ್ಜಂದಿನ ಅಮೂಲ್ಯ ವಜ್ರ ಅದು ಬುಟ್ಪಾರು. ಅಚ್ಚ ಓಂ ಶಾಂತಿ.